ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 26-4-23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುಬನ. ಮಧುರ ಜೋಕ್ಲೆ, ಅವಿನಾಶಿ ಜ್ಞಾನರತ್ನದ ಸಂಪಾದನೆ ಮಲ್ಪುನಿ ಬೊಕ್ಕ ಮಲ್ಪವನಿ ನಿಕಲ್ನ ಕರ್ತವ್ಯವಾದುಂಡು. ದಾನೊನು ಕೇಂದ್ ಮಲ್ಪುಜರು, ಇಂದೆನ್ ಮಲ್ತುದು ತೊಜಿಪವೊಡು. ಪ್ರಶ್ನೆ: ಬಾಬನ ಹೃದಯಡು ವಾ ಶುಭ ಆಶೆ ಸದಾ ಉಪ್ಪುಂಡು? ವಾ ಪಾತೆರೊಡು ಬಾಬಾ ತಮ್ಮ ಸಮಾನಾದ್ ಮಲ್ತೊನ್ರೆ ಇಷ್ಟ ಮಲ್ಪುವೆರು? ಉತ್ತರ: ಬಾಬನ ಹೃದಯಡ್ ಸದಾ ಜೋಕುಲೆಗ್ ಸುಖ ಕೊರ್ಪುನ ಆಶೆನೇ ಉಪ್ಪುಂಡು. ಬೇಹದ್ದುದ ಬಾಬಾಗ್ ಏಪಲ ಸಹ ವಿಕಲ್ಪ ಅತ್ತುಂಡ ಕೆಟ್ಟ ಕರ್ಮನು ಮಲ್ಪುನ ಸಂಕಲ್ಪ, ದುಃಖ ಕೊರ್ಪುನ ಸಂಕಲ್ಪ ಬರ್ರೆ ಸಾಧ್ಯ ಇಜ್ಜಿ. ದಾಯೆ ಪಂಡ ಆರು ಸುಖದಾತ ಆದುಲ್ಲೆರು. ಇಂದುವೇ ಪಾತೆರೊಡು ಬಾಬಾ ತನ್ನ ಜೋಕುಲೆನ್ ತನ್ನ ಸಮಾನಾದ್ ಮಲ್ತೊನರೆ ಇಷ್ಟ ಮಲ್ಪುವೆರು. ಬಾಬಾ ತೆರಿಪೆರು, ಮಧುರ ಜೋಕುಲೆ, ಸದಾ ಎನ್ನಡ ಶುದ್ಧ ಸಂಕಲ್ಪಲು ಉಪ್ಪುಂಡೆ, ವಿಕಲ್ಪಲಂತು ಬರ್ಪುಜೆ ಪಂದ್ ಪರಿಶೀಲನೆ ಮಲ್ಪೊಡಾಪುಂಡು. ಗೀತೆ: ಮೋನೆನ್ ತೂವೊನ್ಲ ಪ್ರಾಣಿ. ಓಂ ಶಾಂತಿ. ಭಗವಾನ್ ವಾಚ, ಮೋನೆನ್ ತೂವೊನ್ಲ ಹೇ ಪ್ರಾಣಿ ಪಂದ್ ಏರ್ ಪಂಡೆರ್? ಪ್ರಾಣಿ ಪಂದ್ ಜೀವಾತ್ಮಗು ಪನ್ಪೆರ್. ಜೀವಾತ್ಮರು ಬಾಬನ ಜೋಕ್ಲತ್ತೆ, ಎಂಕುಲು ಆತ್ಮರಾದುಲ್ಲ. ಈ ಸಮಯಡು ಆತ್ಮದ ಎಂಕುಲು ಆತ್ಮದ ಬಾಬಾ ಪರಮಪಿತ ಪರಮಾತ್ಮ ಆದುಲ್ಲೆರ್. ಜೀವ ಪಂಡ ವಾ ಶರೀರ ಉಂಡೋ ಐತ ಅಪ್ಪಲ ಸಹ ಇತ್ತೆ ಪ್ರಜಾಪಿತ ಬ್ರಹ್ಮ ಆದುಲ್ಲೆರ್. ಎಂಕುಲು ಬಾಪ್ದಾದನ ಸಂತಾನಾದುಲ್ಲ ಪನ್ಪುನ ಗೊತ್ತುಂಡು. ಬಾಬಾ ಕುಲುದು ಜೀವಾತ್ಮಲೆಗ್ ತೆರಿಪೆರ್. ಹೇ ಜೋಕುಲೆ, ತಮ್ಮ ಹೃದಯ ದರ್ಪಣಡು ತೂವೊನ್ಲೆ, ಏತ್ ಪರ್ಸಂಟೇಜ್ ಎಂಕುಲು ಪುಣ್ಯಾತ್ಮಾದುಲ್ಲ? ಎಂಕುಲು ಏತ್ ಪುಣ್ಯ ಮಲ್ತುದ, ಅವಿನಾಶಿ ಜ್ಞಾನದ ದಾನ ಮಲ್ತುದ ಪನ್ಪುನ ಮನುಷ್ಯರು ತೆರಿಯೊಂದೇ ಇಜ್ಜಿ. ಇಂದು ಸಹ ಇತ್ತೆ ಬುದ್ಧಿಡ್ ಬೈದುಂಡು. ಎಂಕಲ್ನ ಅಪ್ಪ, ಶಿಕ್ಷಕ, ಗುರು ಮಾತಲ ಬೇಹದ್ದುದ ಅಪ್ಪ ಒರಿಯೇ ಆದುಲ್ಲೆರ್. ಆ ಬೇಹದ್ದುದ ಬಾಬಾನ ಎಂಕುಲು ಅರ್ಧಕಲ್ಪ ನೆನಪು ಮಲ್ತುದ. ನೆನಪು ಮಲ್ಪುನಿ ಭಕ್ತಿ ಮಾರ್ಗರ್ದು ಸುರುವಾತನು. ಭಕ್ತರು ಭಗವಂತನ ನೆನಪು ಮಲ್ಪುವೆರು. ಭಗವಂತಂತು ಒರಿಯೇ ಆದುಲ್ಲೆರ್. ಎಂಕುಲು ಆತ್ಮದ ಅಪ್ಪ ಆ ನಿರಾಕಾರ ಆದುಲ್ಲೆರ್ ಪನ್ಪುನಲ ಸಹ ಗೊತ್ತುಂಡು. ಸಾಕಾರ ಅಪ್ಪ ಅಂತು ಪ್ರಾಣಿ ಪಕ್ಷಿ ಇತ್ಯಾದಿ ಮಾತೆರೆಗ್ಲ ಉಪ್ಪುವೆರು. ಆಂಡ ಈ ಬಾಬಾ ಎಂಕಲ್ನ ಪರಮಧಾಮದ ನಿವಾಸಿ ಸತ್ಯ ಬಾಬಾದುಲ್ಲೆರ್. ಎಂಕ್ಲೆನ್ ಸತ್ಯವಂತಾದ್ ಮಲ್ಪುನಾರಾದುಲ್ಲೆರ್. ಪುಣ್ಯಾತ್ಮೆರು ಮಾತೆರ್ಲ ಸತ್ಯ ಕಂಡೋಡು ಪುನಕ್ಲಾದುಲ್ಲೆರ್. ನಿಕ್ಲೆಗ್ ಗೊತ್ತುಂಡು, ಬಾಬಾನ ಜೊತೆ ಎಂಕುಲು ಏತ್ ಸತ್ಯವಾದುಪ್ಪನೋ ಆತ್ ಸತ್ಯ ಕಂಡೋಡು ಎಂಕ್ಲೆಗ್ ಶ್ರೇಷ್ಠ ಪದವಿ ತಿಕ್ಕುಂಡು. ಇಂದೆಕ್ ಅದೇ ಸ್ಪರ್ಧೆಯಾದುಂಡು. ಆ ವಿದ್ಯೆರ್ದಲ ಸಹ ಕೆಲವರು ಬ್ಯಾರಿಸ್ಟರ್ ಆಪೆರು, ಕೆಲವರು ಇಂಜಿನಿಯರ್ ಆಪೆರು, ಕೆಲವರು ಪಕ್ಕಾ, ಕೆಲವರು ಕಚ್ಚಾ. ಕೆಲವರನ ಸಂಪಾದನೆ ಲಕ್ಷ ರೂಪಾಯಿ ಆದಿತ್ತಂಡ ಕೆಲವರನ 500 ರೂಪಾಯಿಲ ಸಹ ಪರಿಶ್ರಮನೆ. ವಿದ್ಯೆದ ಮಿತ್ತು ಆಧಾರವಾದುಂಡತೆ. ಇತ್ತೆ ನಿಕುಲು ಜೋಕುಲು ಅವಿನಾಶಿ ಜ್ಞಾನ ರತ್ನೋರ್ದು ಭಂಡಾರನು ಜಿಂಜವರು. ಅವ್ವೇ ಕೆಲಸಗು ಬರ್ಪುಂಡು. ಧಾರಣೆ ಮಲ್ತದು ಪುಣ್ಯಾತ್ಮ ಉಂದು ಆವಡಾಪುಂಡು. ಬೇತಕ್ಲೆಗ್ಲ ಸಹ ದಾನನು ಕೊರ್ದು ಪುಣ್ಯಾತ್ಮ ಅದು ಮಲ್ಪೊಡಾಪುಂಡು. ಎಂಕುಲು ಏತ್ ಧಾರಣೆ ಮಲ್ತೊಂದು ಪುಣ್ಯ ಮಲ್ತೊನುವ ಪಂದ್ ಹೃದಯಡ್ ಕೇನೋಡಾಪುಂಡತ್ತೆ. ಒಂಜಿ ವೇಳೆ ಪುಣ್ಯ ಮಲ್ತಿಜಿ ಪಂದಿತ್ತಂಡ ಅವಶ್ಯ ಅದು ಪಾಪಾತ್ಮ ಅದೇ ಒರಿಯೋಡಾಪುಂಡು. ಆಯ್ನೆಡ್ದವರ ಎಂಕಲ್ನ ಮೋನೆನ್ ತೂವೊನೋಡಾಪುಂಡು. ಪಿರವುಡು ಕುಲ್ದಿತ್ತಿನಕುಲಂತೂ ಶಿಕ್ಷಕರು ತೆರಿಯೊಂದೆರು ಪಂಡ ಶಿಕ್ಷಕರನ್ನು ತೆರಿಯೊಂದೆರು, ಬಾಬಲ ತೆರಿಯೊಂದೆರು. ಹಾಜರಾತಿರ್ದು ಇಂದು ಗೊತ್ತಾದು ಬುಡ್ಪುಂಡು. ಇತ್ತೆ ಅವು ಅಂತೂ ಸ್ಥೂಲ ಪಾತೆರಾದುಂಡು, ಇಂದು ಗುಪ್ತ ಪಾತೆರಾದುಂಡು. ಮಮ್ಮ ಬಾಬಾ ಧಾರಣೆ ಮಲ್ತೊಂದುಪ್ಪೆರು. ಅವಿನಾಶಿ ಜ್ಞಾನರತ್ನನು ಧಾರಣೆ ಮಲ್ತದು ಬೊಕ್ಕ ಬೇತಕ್ಲೆಗ್ ಮಲ್ಪೊಡಾಪುಂಡು. ನಿಕುಲೇ ಪುಣ್ಯಾತ್ಮ ಆದುಲ್ಲರು, ಬೇತಕ್ಲೆನ್ ಎಂಚ ಮಲ್ಪರು? ಇಂದು ಒವ್ವೆ ಪ್ರಾಪಂಚಿಕ ಪಾತೆರತ್ತು, ಮೂಲಂತು ಈಶ್ವರ್ಯ ಪಾತೆರಾದುಂಡು. ಏರೇತ್ ಸಾಹುಕಾರರಾದ ಉಪ್ಪೆರು ಅಕ್ಲೆಗ್ ಆತ್ ಖುಷಿತ ನಶೆ ಇರುಂಡು. ಕಾಸಂತು ಮನುಷ್ಯರ್ನ ಕೈತಲ್ ಮಸ್ತ್ ಉಪ್ಪುಂಡತ್ತೆ. ಈ ಸಮಯಡು ಇಂಚಿನಕುಲು ಮಾತೆರ್ದಲ ಸಾಹುಕಾರರು ಪಂದ್ ಪತ್ರಿಕೆಡ್ಲ ಪಾಡುವೆರು. ನಂಬರ್ ವಾರ್ ಅಂತೂ ಇತುದೇ ಉಪ್ಪೆರತ್ತೆ. ಆಂಡ ಮೂಲಂತು ಅವಿನಾಶಿ ಧನ ತ ಪಾತೆರತ್ತು. ಮುಲ್ಪ ಅವಿನಾಶಿ ಜ್ಞಾನರತ್ನದ ಸಂಪಾದನೆ ಮಲ್ಪುನಿ ಬೊಕ್ಕ ಮಲ್ಪವನಾದುಂಡು. ಇಂದೆಟ್ ಕೇನುನ ಪಾತೆರಿಜ್ಜಿ. ಕೇಂದ್ ದಾನ ಮಲ್ಪುಜೆರು, ಮಲ್ತುದು ತೊಜಿಪವಡಾಪುಂಡು. ಬಾಬಾ ತೆರಿಪವೆರು, ಏತ್ ಎಂಕುಲು ಪುಣ್ಯಾತ್ಮರಾದುಲ್ಲ ಪಂದ್ ಹೃದಯ ದರ್ಪಣಡು ತೂವೊನೋಡಾಪುಂಡು. ಎಂಕುಲು ಮಾತೆರ್ಲ ನಂಬರ್ ವಾರ್ ಪಾಪಾತ್ಮ ಆದುಲ್ಲ, ಪುಣ್ಯಾತ್ಮರ್ಲ ನಂಬರ್ ಒನ್ ಆದುಲ್ಲ. ಇತ್ತೆ ಕುಡ ಜ್ಞಾನದ ಮೂಜಿನೇ ಕಣ್ಣು ತಿಕ್ಕುದುಂಡು. ಪುಣ್ಯಾತ್ಮೆರ್ಲ ಆವೊಂದುಲ್ಲ. ಇತ್ತೆ ಏತೇತ್ ಈ ಜ್ಞಾನ ಧನದ ಸಂಪಾದನೆ ಮಲ್ತೊನವನ ಆತ್ ಸಾಹುಕಾರರಾದುಲ್ಲ. ಆ ಅವಿನಾಶಿ ಧನೊರ್ದು ಭಿಕಾರಿಯಾದುಪ್ಪ ಬೊಕ್ಕ ಅವಿನಾಶಿ ಜ್ಞಾನಧನೊರ್ದು ಸಾಹುಕಾರರಾದುಪ್ಪ. ಅದಲು ಬದಲು ಮಲ್ಪೆರು. ತನು ಮನ ಧನ ಮಾತೆಲ್ಲ ಎಂಕುಲು ಬಾಬಾಗು ಕೊರ್ದು ಬುಡ್ಪ. ಬಾಬಾ ಕೂಡ ಎಂಕ್ಲೆಗ್ ಜ್ಞಾನರತ್ನನು ಕೊರ್ಪೆರು. ಇಂದೆರ್ದು ಎಂಕ್ಲೆಗ್ ತನು ಮನ ಧನ ಮಾತಲ ಪೊಸತಾದು ತಿಕ್ಕುಂಡು. ಮನಸ್ಸು ತಿರ್ಗೊಂದುಪ್ಪುಂಡು ಪಂದ್ ಪಂಡ್ರೆ ಅಲ್ಪ ಮಾಯ ಉಪ್ಪುನೇ ಇಜ್ಜಿ. ಆಂಡ ಮೂಲಂತೂ ಮನಸ್ಸು ಮಾಯೆಗ್ ವಶಾದ್ ಬುಡ್ತುಂಡು. ಮನಸ್ಸು ಮಾತೆರ್ದಲ ಹೆಚ್ಚ ಬೇಜಾರು ಮಲ್ಪುನಂಚಿನಾದುಂಡು. ಯೋಗ ಇಜ್ಜಂದಿತ್ತಂಡ ಮನಸ್ಸು ಸೈತಾನ ಆದ್ ಬುಡ್ಪುಂಡು. ಆಯ್ನೆರ್ದವರ ಎಂಕುಲು ಬಾಬರ್ದು ಏತ್ ಧನೊನು ಪಡೆಯುನ ಐರ್ದ್ ಬೊಕ್ಕ ದಾನ ಮಲ್ಪ ಪಂದ್ ತೂವೊನೊಡಾಪುಂಡು. ಮಮ್ಮ ಬಾಬಾ ಅಂತೂ ನಿಕಲ್ನ ನಿಕಲ್ನಂಚನೆ ಮನುಷ್ಯರೇ ಆದುಲ್ಲೆರ್. ಕೆಬಿಡ್ದ್ ಕೇನುವೆರ್ ನಿರಾಕಾರ ಬಾಬಾ ಈ ಕರ್ಮೇಂದ್ರಿಯರ್ದ್ ಕೇನುವೆರ್. ನಿರಾಕಾರ ಆತ್ಮಗೂ ತಮ್ಮ ತಮ್ಮ ಶರೀರ ಉಂಡು. ಇಂದು ಪರಾತ್ ಕಲಿಯುಗಿ ಶರೀರ ದುಃಖನು ಕೊರೊಂದುಪ್ಪುಂಡು. ಜೋಕ್ಲೆಗ್ ಗೊತ್ತುಂಡು ಬಾಬಾ ಬತ್ತುದು ಎಂಕ್ಲೆನ್ ಸದಾ ಸುಖಿಯಾದ್ ಮಲ್ಪುವೆರ್. ಬಾಬಾ ತಿಕ್ಕಿನೆಡ್ದವರ ಸದಾ ಸುಖಿಯಾದ್ ಮಲ್ಪುವೆರ್. ಉಲಾಯಿಗ್ ಖುಷಿರ್ದ್ ವಾದ್ಯಲು ಮೊಳಗುಂಡತ್ತೆ. ಅಂಚೆನೆ ಪಿದಯಿರ್ದಲ ಮೊಳಗೊಂದುಪ್ಪುಂಡು. ಸುರುಕು ಸಂಕಲ್ಪದ ವಾದ್ಯಲು ಮೊಳಗುಂಡು. ಐರ್ದ್ ಬೊಕ್ಕ ಪಿದಯಿದು ಮೊಳಗುಂಡು. ಸುರುಕು ಇಂದೆನ್ ಮಲ್ಪೊಡು ಪಂದ್ ಉಲಾಯಿಗ್ ಸಂಕಲ್ಪ ಬರ್ಪುಂಡು. ಐರ್ದ್ ಬೊಕ್ಕ ಕರ್ಮೇಂದ್ರಿಯರ್ದ್ ಐನ್ ಮಲ್ಪುಂಡು. ಐನೆರ್ದವರ ಪರಿಶೀಲನೆ ಮಲ್ಪೊಡು. ಎಂಕ್ಲೆಡ ಶುದ್ಧ ಸಂಕಲ್ಪಲು ಬರ್ಪುಂಡೆ ಅತ್ತು ವಿಕಲ್ಪಲು ಬರ್ಪುಂಡೆ. ಶುದ್ಧ ವಿಚಾರಗು ಸಂಕಲ್ಪ ಪಂದ್ ಅಶುದ್ಧ ವಿಚಾರಗು ವಿಕಲ್ಪ ಪಂದ್ ಪನ್ಪೆರ್. ಬೇಹದ್ದುದ ಬಾಬಾಗ್ ವಿಕಲ್ಪ ಬರ್ಪುಂಡೆ. ಆರಂತೂ ಸುಖದಾತಾದುಲ್ಲೆರ್. ಬೇತಕ್ಲೆಗ್ ದುಃಖನು ಕೊರ್ಪುನ ಅಂಚೆನೆ ವಿಕರ್ಮ ಮಲ್ಪುನ ವಿಕಲ್ಪಲು ನಿಕಲೆಡ ಬರ್ಪುಂಡೆ. ಆಂಡ ಯಾನಂತೂ ನಿಕ್ಲೆನ್ ಎನ್ನ ಸಮಾನವಾದ್ ಮಲ್ಪೆರೆ ಬರ್ಪೆ. ಇಂದು ಅಂತೂ ನಿಕ್ಲೆಗ್ ಗೊತ್ತುಂಡು. ಬಾಬಾ ಏಪಲ ಜೋಕ್ಲೆನ್ ತಮ್ಮ ಸಮಾನ ಮಲ್ತೊನುವೆರ್. ಜೋಕ್ಲೆಗ್ ದುಃಖ ಕೊರ್ರೆಗೋಸ್ಕರ ಜನ್ಮ ಕೊರ್ಪೆರೆ. ದುಃಖ ಅಂತೂ ತಮ್ಮ ತಮ್ಮ ಕರ್ಮದ ಅನುಸಾರನೇ ತಿಕ್ಕುಂಡು. ಮಾತ್ಪಿತರೆಗ್ ತಮ್ಮ ಜೋಕ್ಲೆನ್ ಸುಖಿಯಾದ್ ದೀವೊಡು ಪನ್ಪುನ ಆಸೆ ಉಪ್ಪುಂಡು. ಆಂಡ ಮಾಯೆ ಪ್ರವೇಶತೆಯಾದುಂಡು. ಜೋಕ್ಲೆಗ್ ಮದುಮೆ ಮಲ್ತುದು ಮಸ್ತ್ ಸುಖನು ಕೊರ್ಪೆ ಪಂದ್ ಲೌಕಿಕ ಅಪ್ಪ ತೆರಿವೆರ್. ಆಂಡ ಪಾರಲೌಕಿಕ ಅಪ್ಪ ತೆರಿವೆರ್ ಮದುಮೆ ಮಲ್ಪುವರ್ ಪಂದಿತ್ತಂಡ ಹಾಳು ಮಲ್ಪುವರು ಪಂದ್ ಅರ್ಥ. ಯಾನ್ ನಿಕ್ಲೆನ್ ಇಂಚಿನ ಪೂವಾದ್ ಮಲ್ಪೆ. ನಿಕುಲು ಸ್ವರ್ಗೋಡು ಮದುಮೆ ಮಲ್ತೊಂದು ಪಟ್ಟದ ರಾಣಿ ಪಟ್ಟದ ರಾಜ ಆಪರ್. ಉಯ್ಯಾಲೆಡ್ ತೂಂಕುವರು. ಲೌಕಿಕ ಬಾಬಾ ಬೊಕ್ಕ ಪಾರಲೌಕಿಕ ಬಾಬಾನ ಬುದ್ಧಿಡ್ ಏತ್ ಅಂತರ ಉಂಡು ಪಂದ್ ತೂಲೆ. ಈ ಸಮಯ ಮನುಷ್ಯರೆಡ ಮಾಯದ ಸಂಸ್ಕಾರದ ಮಸ್ತ್ ಕಠಿಣವಾದುಂಡು. ಎಂಚ ಅಜಾಮಿಳನಕುಲಾದ್ ಬುಡ್ತೆರ್. ಯಾನಂತೂ ಇಷ್ಟ ಮಲ್ಪೆ ಜೋಕ್ಲೆನ್ ಉಯ್ಯಾಲೆಡ್ ತೂಂಕುನಾತ್ ಸುಖಿಯಾದ್ ಮಲ್ಪೆ. ಬೇಹದ್ದುದ ಬಾಬನ ಹೃದಯಡ್ ಜೋಕ್ಲೆನ ಸುಖಕ್ಕೋಸ್ಕರ ಏತೊಂಜಿ ಪೊರ್ಲಾಯಿನ ಆಸೆ ಉಪ್ಪುಂಡು. ಜೋಕ್ಲೆಗ್ ಅಪ್ಪ ಅಮ್ಮನ ಜನ್ಮ ಕೊರ್ಪೆರ್ ಪಂದಿತ್ತಂಡ ಆ ಅಪ್ಪ ಅಮ್ಮನ ಸುಖಿಯಾದ್ ಮಲ್ಪೊಡಾಪುಂಡು. ಬೇಹದ್ದುದ ಬಾಬಲ ಸಹ ಜೋಕ್ಲು ಸುಖಿಯಾದ್ ಉಪ್ಪೊಡು ಪಂದ್ ಇಷ್ಟ ಮಲ್ಪುವೆರ್. ಆಂಡ ಲೌಕಿಕ ಬೊಕ್ಕ ಪಾರಲೌಕಿಕ ಬಾಬನ ಬುದ್ಧಿಡ್ ಮಸ್ತ್ ಅಂತರ ಉಂಡು. ಬೇಹದ್ದುದ ಬಾಬಾ ತೆರಿಪೆರ್ ಎನ್ನ ಒರಿಯನ ಜೊತೆ ಬುದ್ಧಿಯೋಗನು ಜೋಡಿಸಲೆ. ಬೊಕ್ಕ ಮಾತ ಲೌಕಿಕ ಅಪ್ಪ ಅಮ್ಮ ಮಿತ್ರ ಸಂಬಂಧಿ ಇಂಚಿನಕುಲು ಏರ್ ಮಾತ ಉಲ್ಲೆರ್ ಅಕುಲು ಮಾತೆರ್ದಲ ಬುದ್ಧಿಯೋಗನು ದೆಪ್ಪುಲೆ. ಯಾನು ನಿಕಲ್ನ ಸರ್ವಸ್ವಲ ಆದುಲ್ಲೆ. ಮಾಯೆ ನಿಕಲೆಗ್ ಪ್ರತಿಯೊಂಜಿ ಪಾತೆರೊಡ್ಲ ದುಃಖನು ಕೊನಪುಂಡು. ಆಂಡ ಯಾನು ನಿಕಲೆನ್ ಸುಖದ ಸಾಗರ ಆದ್ ಮಲ್ಪುವೆ. ಯಾನು ಸ್ವಯಂ ರಾಜ್ಯ ಭಾಗ್ಯದ ಸುಖನು ಭೋಗಿಸುವುಜಿ. ಆಂಡ ಸುಖದ ಸಾಗರ ಶಾಂತಿದ ಸಾಗರ ಪಂದ್ ಪನ್ಪುನಿ ಸರಿ ಉಂಡತ್ತೆ. ಐನೆರ್ದವರನೇ ದುಃಖಿಯ ಸುಖಿಯ ಆದ್ ಮಲ್ಪುವೆ. ಏತ್ ಎಡ್ಡೆ ರೀತಿಡ್ ತೆರಿಪವೆ. ಈ ರೀತಿ ಬೇತೇರ್ಲ ತೆರಿಪೆರೆ ಸಾಧ್ಯ ಇಜ್ಜಿ. ಭಾರತಡೇ ತ್ವಮೇವ ಮಾತಶ್ಚ ಪಿತಾ ತ್ವಮೇವ ಪಂದ್ ಪನ್ಪೆರ್. ಈ ಮಹಿಮೆ ಒಲ್ತುರ್ದು ಬತ್ತುದುಂಡು ಐನ್ ಅಕುಲು ಪನ್ಪೆರ್. ಬಾಬಾ ತೆರಿಪೆರ್ ಎನ ನೊರಿಯನ ಮುಖಾಂತರ ನಿಕ್ಲೆಗ್ ಮಾತಾ ಸುಖಲ ತಿಕ್ಕುಂಡು. ಐನೆರ್ದವರ ಬೊಕ್ಕ ಮಾತ ಸಂಗೊಲ್ನ ಬುಡ್ಲೆ ಪಂದ್ ಪನ್ಪೆ. ದೇಹ ಸಹಿತ ಏರ್ ಮಾತ ನಿಕಲ್ನ ಸಂಬಂಧಿ ಇಂಚಿನಕುಲು ಉಲ್ಲೆರ ಮಾತೆರ್ನಲ ಮರಪುಲೆ. ನಿಕ್ಲೆನ ಆತ್ಮಾಭಿಮಾನಿ ಪಂದ್ ತೆರಿಲೆ. ಬಾಬಾ ನಿಕ್ಲೆನ್ ಏತ್ ಪೊರ್ಲು ಪೂವಾದ್ ಮಲ್ಪುವೆರ್. ಎನ್ನ ಪಾತೆರೊನೆ ಕೇನ್ಲೆ. ಎನ್ನ ಜೊತೆ ಯೋಗೊಂದಿಲೆ. ಎಂಚ ಯಾನ್ ಸಾಗರ ಜ್ಞಾನ ಸಾಗರ ಆದುಲ್ಲೆ. ಇಡೀ ರಚನೆಡ್ ತೆರಿಯೊಂದೆ. ಅಂಚೆನೆ ನಿಕಲ್ನ ಬುದ್ಧಿಡ್ಲ ಈ ಸೃಷ್ಟಿದ ಚಕ್ರ ತಿರ್ಗೊಂದುಪ್ಪುಂಡು. ಮಾತಾ ಪಿತೆರ್ ಜೋಕ್ಲೆಗ್ ಏಪಲ ದುಃಖನು ಕೊರ್ಪುಜೆರ್. ದುಃಖಗೋಸ್ಕರ ರಚನೆನ್ಲ ಮಲ್ಪುಜೆರ್. ಇತ್ತೆ ಕಲೆಯಿನವು ಕಲೆಂಡು. ನಾಟಕದ ಅನುಸಾರ ಪವಿತ್ರ ಪೂವಾದುಪ್ಪೊಡಾಪುಂಡು. ಸತ್ಯಯುಗಟಂತೂ ವಿಕಾರದ ಪಾತೆರನೇ ಉಪ್ಪುಜಿ. ಮಹಾರಾಜ ಮಹಾರಾಣಿ ಆದುಪ್ಪರು. ಸತ್ಯಯುಗ ನಿರ್ವಿಕಾರಿ ಪ್ರಪಂಚ ಪಂದ್ ಇಡೀ ಪ್ರಪಂಚನೇ ಪನ್ಪುಂಡು. ಅಲ್ಪದ ದೇವಿ ದೇವತೆలను ಮಾತೆರ್ಲ ಪೂಜೆ ಮಲ್ಪುವೆರ್ ದಾಯೆ ಪಂಡ ಪವಿತ್ರ ಆದುಪ್ಪುವೆರ್ ಸರ್ವಗುಣ ಸಂಪನ್ನರಾದುಪ್ಪುವೆರ್ ಪದ್ನಾಜಿ ಕಲೆರ್ದ್ ಬೊಕ್ಕ ಕಲಾಹೀನ ಉಪ್ಪೊಡಾಪುಂಡು. ಸ್ಥೂಲ ಚಂದ್ರಲ ಸಹ ಅಂತ್ಯೊಡು ತೂಲೆ ಎಂಚಿನ ಆದ್ ಬುಡ್ಪುಂಡು ಇಂದೆಕ್ ಅಮಾವಾಸ್ಯೆ ಪಂದ್ ಪನ್ಪೆರ್. ಇಂದುಲ ಸಹ ಅವ್ವೇ ರೀತಿಯಾದುಪ್ಪುಂಡು ಮನುಷ್ಯರೆಡ ಒವ್ವೇ ಗುಣಲ ಒರಿದುಪ್ಪುಜಿ. ಪದ್ನಾಜಿ ಕಲೆ ದಾನೆ ಒಂಜಿ ಕಲೆಲ ಒರಿದುಪ್ಪುಜಿ. ಒಂಜಿ ಕಲೆಲ ಇಜ್ಜಂದಿನ ಕಾರಣ ಇಂದೆಕ್ ಘೋರ ಅಂಧಕಾರ ಪಂದ್ ಪನ್ಪೆರ್. ಕುಡ ಕಲೆಕುಲು ಬರೊಂದು ಬರೊಂದು ಪದ್ನಾಜಿ ಕಲಾ ಕಲೆಕುಲಾದ್ ಬುಡ್ಪುಂಡು. ಇತ್ತೆ ನಿಕುಲು ಕಲಾಹೀನ ಕಪ್ಪಾದ್ ಬುಡ್ತಾರ್. ಇಂದೆನೇ ಬ್ರಹ್ಮನ ಅಂಧಕಾರ ರಾತ್ರಿ ಪಂದ್ ಪನ್ಪೆರ್. ಬ್ರಹ್ಮಗ್ ಪ್ರಜಾಪಿತ ಪಂದ್ ಪನ್ಪೆರ್. ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯೆರೆಂದ್ ಲೆತ್ತೊನುವರ್. ಸುರುಕು ಬ್ರಹ್ಮಕುಮಾರ ಕುಮಾರಿಯೆರ್ನ ಅಂಧಕಾರ ರಾತ್ರಿ ಇತ್ತ್ಂಡ್ ಇಕ ಇತ್ತೆ ಬೊಲ್ಪು ಬೈದ್ಂಡ್. ಕುಡ ಪದ್ನಾಜಿ ಕಲಾ ಸಂಪನ್ನ ಆದುಲ್ಲರ್. ಏರ್ ಪದ್ನಾಜಿ ಕಲಾ ಸೂರ್ಯವಂಶಿ ಆದುಪ್ಪುವೆರ್ ಅಕಲ್ನ ಕಲೆಕುಲು ಕಡಿಮೆ ಆವೊಂದು ಪೋಂಡು. ಇತ್ತೆ ಕುಡ ಮಾತಾ ಕಲೆಕುಲೆನ್ ಧಾರಣೆ ಮಲ್ತೊಂದುಲ್ಲರ್. ಇಂಚಿನ ಧಾರಣೆ ಮಲ್ಪುವರ್. ಸತ್ಯಯುಗೊಟು ಪದ್ನಾಜಿ ಕಲಾ ಸಂಪೂರ್ಣ ಆದ್ ಬುಡ್ಪರ್. ಎಂಚ ರಾಜಾರಾಣಿ ಪದ್ನಾಜಿ ಕಲಾ ಸಂಪೂರ್ಣರೋ ಅಂಚೆನೆ ಭಾಗ್ಯಶಾಲಿ ನಕ್ಷತ್ರೊಲು ಕೂಡ ಯಥಾ ರಾಜ ರಾಣಿ ತಥಾ ಪ್ರಜಾ. ನಂಬರ್ ವಾರ್ ಅಂತೂ ಇತ್ತದೇ ಉಪ್ಪುವೆರ್. ಇತ್ತೆ ಅಂತೂ ರಾಜೆರ್ ಮಾತೆರ್ಲ ಗುಲಾಮ ಆದ್ ಬುಡ್ತೆರ್. ಗುಲಾಮರ್ದೇ ಕುಡ ರಾಜೆರಾಪೆರ್. ಇತ್ತೆ ಬಾಬಾ ತೆರಿಪೆರ್ ಇಂದು ಮಾತೆರೆನ್ಲ ಮರತ್ದ್ ಅಶರೀರ ಆದ್ ಬುಡ್ಲೆ. ನಿಕ್ಲೆನ್ ಆತ್ಮ ಪಂದ್ ತೆರಿದ್ ಮಿತ್ರ ಸಂಬಂಧಿ ಇಂಚಿನಕ್ಲೆನ್ ಮಾತೆನ್ಲ ಮರತ್ ಬುಡ್ಲೆ. ಇತ್ತೆ ಸರ್ವಸ್ವನ್ಲ ಬಲಿಹಾರಿ ಮಲ್ಪುಲೆ. ಯಾನ್ ನಿಕ್ಲೆಗ್ ಅವಿನಾಶಿ ಜ್ಞಾನ ರತ್ನನ್ ಕೊರ್ಪೆ. ಒಂಜೊಂಜಿ ರತ್ನದ ಬೆಲೆನ್ಲ ಏರ್ಲ ಕಟ್ಟೆರೆ ಸಾಧ್ಯ ಇಜ್ಜಿ. ಬಾಬಾ ರೂಪ ಬಸಂತನ ಕಥೆನ್ ತೆರಿಪವೆರ್. ಏರ್ನ ಬಾಯ್ ಬಾಯಿಡ್ ರತ್ನೊಲೆ ಬರೊಂದುಪ್ಪುಂಡು ಒರಿನಂಚೆ ಮಾತೆರ್ಲ ಭಕ್ತಿ ಮಾರ್ಗದ ಶಾಸ್ತ್ರೊನು ಮಲ್ತ್ ಬುಡ್ತೆರ್. ಸದ್ಗತಿ ಮಲ್ಪುನಾರ್ ಒರಿಯೇ ಬಾಬಾ ಆದುಲ್ಲೆರ್. ಆರ್ ಜ್ಞಾನರ್ದ್ ನಿಕ್ಲೆನ್ ಸದ್ಗತಿ ಮಲ್ಪುವೆರ್. ಇಂದೆನ್ ಜ್ಞಾನಾಮೃತ ಪಂದ್ ಪನ್ಪೆರ್. ಜ್ಞಾನ ಮಾನಸ ಸರೋವರ ಪಂದ್ ಪನ್ಪೆರ್. ಅಮೃತ ಪಂದ್ ಪನ್ಪೆರ್. ಅಲ್ಪ ನೀರುನ್ ಪರ್ಪವೆರ್. ಬ್ರಾಹ್ಮಣೆರ್ ಲೋಟೊಡು ಜಿಂಜವೊಂದು ಇಂದು ಅಮೃತ ಪಂದ್ ಪನ್ಪೆರ್. ವಾಸ್ತವೊಡು ಈ ಜ್ಞಾನ ಅಂತೂ ತಿಳುವಳಿಕೆಯಾದುಂಡು. ಬಾಬಾ ತೆರಿಪವೆರ್ ಮುದ್ದು ಜೋಕುಲೆ ಆತ್ಮಾಭಿಮಾನಿಯಾದ್ ಮಾಯೆ ಬುಡ್ಪುಜಿ. ಪಂಡ ಆತ್ಮಾಭಿಮಾನಿಯಾಲೆ ಇಜ್ಜಿಂಡ ಮಾಯೆ ಬುಡ್ಪುಜಿ. ನಿಕುಲು ಆತ್ಮಾಭಿಮಾನಿ ಆಪುನ ಪ್ರಯತ್ನ ಮಲ್ತರ್ಡ ಮಾಯೆ ಕೂಡ ದೇಹಾಭಿಮಾನಿಯಾದ್ ಮಲ್ತೊಂದುಪ್ಪುಂಡು. ಈ ಯುದ್ಧ ನಂಬರ್ ಒನ್ ಆದ್ ಆದುಂಡು. ಮಾಯೆ ದೇಹಾಭಿಮಾನಿಯಾದ್ ಮಲ್ತುದು ಒಂಜೇ ಸರಿ ಹೊಂಡೊಡು ಬೂರ್ಪದ್ ಬುಡ್ಪುಂಡು. ನಿಧಾನ ಮಲ್ಪುಜಿ. ಐನೆರ್ದವರ ತಮ್ಮ ಬುದ್ಧಿರ್ದ್ ಕೆಲಸ ದೆತೊನೊಡಾಪುಂಡು. ಎಡ್ಡೆ ಓದುಲೆ ಅಪಗ ಶಿಕ್ಷಕರ್ನ ಪುದರ್ ಪ್ರಸಿದ್ಧ ಆದುಪ್ಪುಂಡು ಪಂದ್ ಬಾಬಾ ತೆರಿಪವೆರ್. ಬಾಬಾ ಪ್ರಶಸ್ತಿನ್ ಕೊರ್ಪುನಾರಾದುಲ್ಲೆರ್. ಎಡ್ಡೆ ಓದುನಕುಲು ಬೊಕ್ಕ ಓದವನಕ್ಲೆಗ್ ಪಾರಿತೋಷಕ ತಿಕ್ಕುಂಡು. ವಾಹ್ ವಾಹ್ ಪನ್ಪೆರ್. ಶ್ರೇಷ್ಠ ಪದವಿನ್ ಪಡೆಯೊಡು ಪಂದ್ ನಿಕಲ್ನ ಸುರು ಸುರುಕು ತಮ್ಮ ದರ್ಪಣೊಡು ತೂವೊನೊಡು. ಬಾಬಾನ ಜೊತೆ ನಮ್ಮ ಪ್ರೀತಿ ಉಂಡೆ. ಯಾನ್ ಏತ್ ಆತ್ಮಾಭಿಮಾನಿ ಆದುಲ್ಲೆ. ಯಾನ್ ಪಗೆಲ್ ರಾತ್ರಿ ಏತ್ ಪುರುಷಾರ್ಥನ್ ಮಲ್ಪೆ. ದೇಹಾಭಿಮಾನ ಬರ್ಪುನೆರ್ದವರ ಯಾತ್ರೆಡ್ ಉಂತುದು ಬುಡ್ಪೆರ್. ಬಾಬಾನ ನೆನಪು ಮಲ್ಪುನಿ ಮರೆತು ಪೋನಗ ನಲ್ಲ ರಡ್ಡ್ ಹೆಜ್ಜೆ ಪಿರವು ಬತ್ತು ಬುಡ್ಪರ್. ಒಂಜಿ ಕಡೆ ಲಾಭ ಆದುಪ್ಪುಂಡು ಪಂಡ ನನೊಂಜಿ ಕಡೆ ನಷ್ಟಲಾಪುಂಡು. ಆತ್ಮಾಭಿಮಾನಿ ಆಯೆರ್ಡ ಖಾತೆ ಜಿಂಜೊಂದು ಪೋಪುಂಡು. ಮಾಯೆ ಒಂಜತ್ತ್ ಒಂಜಿ ಕಡೆ ಮೋಸ ಮಲ್ತೊಂದುಪ್ಪುಂಡು. ಜವಾಬ್ದಾರಿ ಜೋಕುಲ್ನನೆ ತಮ್ಮ ಖಾತೆದ ವಿಚಾರನ್ ದೀವೊನೊಡಾಪುಂಡು. ಇಜ್ಜಿ ಪಂದಿತ್ತುಂಡ ಕೆಲವೆರ್ ದಿವಾಳಿ ಆದ್ ಬುಡ್ಪೆರ್. ಈ ವ್ಯಾಪಾರನೆ ಇಂಚ ಜಮಾ ಆದ್ ಆವೊಡು. ಆವಂದಿತ್ತುಂಡ ಮಾಯೆ ಮರಪದ್ ಬುಡ್ಪುಂಡತ್ತೆ. ಐನೆರ್ದವರ ತೂವೊನೊಡಾಪುಂಡು. ಬಾಬಾನ ಏತ್ ನೆನಪು ಮಲ್ಪುವೆ ಬೊಕ್ಕ ಬೇತೆಕ್ಲೆನ್ ಏತ್ ತಮ್ಮ ಸಮಾನ ಮಲ್ತೊನುವೆ. ವ್ಯಾಪಾರಿಲಂತೂ ಮಾತಾ ಲೆಕ್ಕಾಚಾರನ್ ದೀಪೆರ್. ಇಜ್ಜಿ ಪಂದಿತ್ತುಂಡ ಅಕುಲು ವ್ಯಾಪಾರಿ ಅತ್ತ್. ಅನಾಡಿಲು ಕೆಲವು ಜೋಕುಲು ಮಸ್ತ್ ಜನಕು ಸುಖ ಕೊರ್ಪೆರ್. ಜೋಕುಲು ಬಾಬಾಗ್ ಪತ್ರೊನ್ ಬರೆಪೆರ್. ಬಾಬಾ ಇಂಚಿನಕುಲು ಎಂಕ್ ಬಾಣೊನು ಈ ರೀತಿ ಪಾಡಿಯೆರ್. ಐನೆರ್ದವರ ಯಾನ್ ಪಾಪಾತ್ಮರ್ದ್ ಪುಣ್ಯಾತ್ಮ ಆದ್ ಬುಡಿಯೆ. ಬಾಬಾನ ಮಿತ್ತ್ ಬಲಿಹಾರಿ ಆಪೆ. ಜೊತೆಟ್ ಶರೀರ ನಿರ್ವಹಣಾರ್ಥ ಕರ್ಮಲ ಮಲ್ಪೊಡು. ಗೃಹಸ್ಥ ವ್ಯವಹಾರಡಿತ್ತುದು ಬಾಬನ ಜೊತೆ ವ್ಯಾಪಾರನು ಮಲ್ಪೊಡಾಪುಂಡು. ಯೋಗ ಬಲೊರ್ದು ಪಾಪನು ಭಸ್ಮ ಮಲ್ಪೊಡಾಪುಂಡು. ಬೇತೆಕ್ಲೆನ್ ಪುಣ್ಯಾತ್ಮರಾದ್ ಮಲ್ಪೊಡಾಪುಂಡು. ಇಂದು ಮಾತಲ ಬುದ್ಧಿದ ಕೆಲಸವಾದುಂಡು. ಏಪ ಬಾಬಾನ ನೆನಪು ಮಲ್ಪರು ಅಪಗನೆ ಬುದ್ಧಿ ಶುದ್ಧವಾದುಪ್ಪುಂಡು. ಇಜ್ಜಿಂದಿತ್ತುಂಡ ದೇಹದ ಅಭಿಮಾನೊಡು ಮಿತ್ರ ಸಂಬಂಧಿಲು ನೆನಪುಗು ಬರ್ಪೆರ್. ಮಾಯೆ ಬುಡ್ಪುನೇ ಇಜ್ಜಿ. ಶಿವಬಾಬನ ಮತತ ಮಿತ್ತ್ ನಡತೊಂದು ನಡತೊಂದು ಶ್ರೀಮತೊನು ಸಹಕಾರರ್ದ್ ದೊಂಕುದು ಬುಡ್ಪೆರ್. ಕುಡ ಪದವಿ ಭ್ರಷ್ಟ ಆದ್ ಬುಡ್ಪೆರ್. ಅಂತ್ಯೊಡು ಮಸ್ತ್ ಪಶ್ಚಾತ್ತಾಪ ಪಡೆಪೆರ್. ತ್ರಾಹಿ ತ್ರಾಹಿ ಪನ್ಪೆರ್. ಎಡ್ಡೆಡ್ಡೆ ಜೋಕುಲಂತೂ ಮಾತೆರ್ನ ಹೃದಯನ್ ಏರುವೆರ್. ಪುದರ್ನ್ ಸಹ ಪ್ರಸಿದ್ಧ ಮಲ್ಪುವೆರ್. ಪಾಂಡವ ಸೈನ್ಯೊಡು ಏರ್ ಏರ್ ಮಹಾರಥಿ ಉಪ್ಪೆರ್ ಬೊಕ್ಕ ಆ ಸೈನ್ಯೊಡು ಏರ್ ಮಹಾರಥಿಲು ಉಪ್ಪೆರ್ ನಿಕುಲು ರಡ್ಡ್ ಸೈನ್ಯೊಲುನ ತೆರಿಯೊಂದರತ್ತೆ. ಇಂದು ಮಾತಲ ತೆರಿಯೊನಂಚಿನ ಪಾತೆರ ಆದುಂಡು. ಕೆಲವರಾತೆ ಶ್ರೀಮತದ ಲೆಕ್ಕ ನಡಪೆರ್. ಶ್ರೀಮತದ ಲೆಕ್ಕ ನಡಪಂದೆ ಉಪ್ಪುನ ಕಾರಣ ಬಾಬನ ಪುದರ್ನ್ ಹಾಳು ಮಲ್ಪೆರ್. ಇಂದು ಸತ್ಯ ಸಂಗವಾದುಂಡು. ಒರಿ ನನೊರಿಯನ್ ತಮ್ಮ ಸಮಾನಾದ್ ಮಲ್ತೊಂದು ಸ್ವರ್ಗದ ಮಾಲೀಕಾದ್ ಮಲ್ಪೆರ್. ಕುಡ ಮಾಯೆ ಈತ್ ಪಾಪಾತ್ಮ ಆದ್ ಮಲ್ತ್ ಬಿಡ್ಪುಂಡು. ಅಕುಲು ಬಾಬಾಗ್ ವಿಚ್ಛೇದನನ್ ಕೊರ್ದು ಬಿಡ್ಪೆರ್. ಭಕ್ತಿ ಮಾರ್ಗಡು ಮಾತೆರ್ಲ ಪ್ರಿಯತಮೆ ಆದುಪ್ಪೆರ್. ಐದು ಬೊಕ್ಕ ಬಾಬನ ರೂಪೊಡು ಇತ್ತೆ ನಿಕುಲು ಜೋಕುಲಾದುಲ್ಲರ್. ಐನೆಡ್ದವರ ಪ್ರಿಯತಮೆರ್ಲ ಆದುಲ್ಲರ್. ಐನೆಡ್ದವರ ಪ್ರಿಯತಮೆಗ್ ಪ್ರಿಯತಮನ ಏತೊಂಜಿ ನೆನಪು ಉಪ್ಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ರೂಪ ವಸಂತಾದ್ ಬಾಯಿರ್ದ್ ಜ್ಞಾನರತ್ನನೇ ಪಾತೆರೊಡಾಪುಂಡು. ಯೋಗರ್ದು ತಮ್ಮ ಬುದ್ಧಿನ ಶುದ್ಧ ಮಲ್ತೊನೊಡಾಪುಂಡು. ರಡ್ಡ್ ಬಾಬನ ಸಮಾನ ಮಾತೆರೆಗ್ಲ ಸುಖನು ಕೊರ್ದು ಸುಖದಾತ ಆವೊಡಾಪುಂಡು. ಏಪಲ ದುಃಖ ಕೊರ್ಪುನಂಚಿನ ಕೆಟ್ಟ ಸಂಕಲ್ಪ ಅತ್ತಂಡ ವಿಕಲ್ಪಲು ಬರ್ರೆ ಬಲ್ಲಿ. ವರದಾನ ಮನಸ್ಸುನು ಶ್ರೇಷ್ಠ ಪೊಸಿಷನ್ ಸ್ಥಿತ ಮಲ್ತುದು ಪೋಸ್ ಬದಲಾವಣೆ ಮಲ್ಪುನಂಚಿನ ಆಟನು ಸಮಾಪ್ತಿ ಮಲ್ಪುನಂಚಿನ ಸಹಜ ಯೋಗಿ ಭವ. ಎಂಚ ಮನಸ್ಸುದ ಪೊಸಿಷನ್ ಉಪ್ಪುಂಡು ಅವು ಬಾಯಿದ ಅತ್ತಂಡ ಮೋನೆದ ಪೋಸ್ಡ್ ತೋಜಿದ್ ಬರ್ಪುಂಡು. ಕೆಲವು ಜೋಕುಲು ಕೆಲವೊಂದು ಸರಿ ಪುದೆ ದೆರ್ತೊಂದು ದಪ್ಪಾದ್ ಬುಡ್ಪೆರ್. ಕೆಲವೊಂದು ಸರಿ ಮಸ್ತ್ ಯೋಚನೆ ಮಲ್ಪುನ ಸಂಸ್ಕಾರದ ಕಾರಣ ಅಂದಾಜಿರ್ದಲ ಹೆಚ್ಚ ಉದ್ದಾದ್ ಬುಡ್ಪೆರ್. ಬೊಕ್ಕ ಕೆಲವೊಂದು ಸರಿ ಹೃದಯ ವಿದೀರ್ಣಾಪನ ಕಾರಣ ಅಕಲೆನ್ ಮಸ್ತ್ ಎಲ್ಯಾದ್ ತೋಜುವೆರ್. ಆಯ್ನೆಡ್ದವರ ತಮ್ಮ ಇಂಚಿನ ಪೋಸ್ ಸಾಕ್ಷಿಯಾದ್ ತೂಲೆ. ಬೊಕ್ಕ ಮನಸ್ಸುದ ಶ್ರೇಷ್ಠ ಪೊಸಿಷನ್ಡ್ ಸ್ಥಿತ ಆದಿತ್ತುದು ಇಂಚಿನ ಭಿನ್ನ ಭಿನ್ನ ಪೋಸ್ ಪರಿವರ್ತನೆ ಮಲ್ತುದು ಮಲ್ಪುಲೆ. ಅಪಗ ಪನ್ಪೆರ್ ಸಹಯೋಗಿ ಅತ್ತಂಡ ಸಹಜ ಯೋಗಿ. ಸ್ಲೋಗನ್ ಖುಷಿದ ಗಣಿತ ಅಧಿಕಾರಿ ಆತ್ಮ ಸದಾ ಖುಷಿಟುಪ್ಪೆರ್ ಬೊಕ್ಕ ಖುಷಿನ್ ಪಟ್ಟೊಂದುಪ್ಪೆರ್. ಅಚ್ಚ ಓಂ ಶಾಂತಿ.